रजनी रजनी करवास्त्रवृते सोनायानावि भ्रामरा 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 भ्रामराधिपते जय जय महिषासुरमर्दिनि रम्यकपर्दिनि शैलसुते So hi Mataragla, welcome back to the channel Dream Vlogs Kudla. ಇದು ಪಾರ್ಟ್ 2 ಅವೇ ಡ್ರೆಸ್ ಇಡಲ್ಲ. ಸೊ ಇತ್ತೆ ನಮ್ಮ ಕುದ್ರೋಳಿ ಟೆಂಪಲ್ ಬಿಟ್ಟಾರ್ದ ಕೋಡೆ ಪಾಡ್ದಿತ್ತೆ ಇಲ್ಲೇ ಕ್ಲಿಪ್ ರೀಲ್ಸ್ ಪಾಡ್ದಿತ್ತೆ ಇತ್ತೆ ಕುದ್ರೋಳಿ ಟೆಂಪಲ್ಗೆ ಹೋಗಲ್ಲ ಅಮ್ಮ ಪಪ್ಪ ಮತ್ತು ಬೈದೇರು ತೂಕ ಒಂಜಿ ರೌಂಡ್ ದೇಪಣ್ಣ ಲಾಸ್ಟ್ ಕನಗ ಪೋಯರ ಆಪುಜಿ. ಸೊ ಲೈಟಿಂಗ್ ತೋರಿಸ್ಬೋಡೋದಿಲ್ಲ ಪೋಯ್ ನಮ್ಮ ಕುದ್ರೋಳಿ. అయితే దాదాపు కుద్రోళికి రీచ్ ఆతా ಶ್ರೀಯ ಗೊಂಜಿ ಟಾಸ್ಕ್ ಕೊಡ್ತಾ ದಾದಾಪಕ್ಕೆ ಸಂತೆಗೆ ಖಾಲಿ 200 ರೂಪೀಸ್ ಕೊಡ್ತೀನಿ. ಸೊ 200 ರೂಪೀಸ್ ಡಾಲಿನಿ ಅಲ್ಲ ಫುಲ್ ಎಕ್ಸ್ಪೆನ್ಸ್ ತೋಡು ಅದೇ ಬೆಂಕಿ ಶ್ರೀಯಾಗ ಕೊಡ್ತೀನ 200 ಡಾಲಿನಿ ಫುಲ್ ದೇತೋನು ನಿನ್ನ 200. ಸೊ ಕುದ್ರೋಳಿ ಎಂಟ್ರ್ ಆಯ ಜನ ಅಮ್ಮಿತ್ತಿಲ್ಲ ಗದೋಜನು ದೇಪಣ್ಣ ಲಾಸ್ಟ್ ಅನಗ ಬರ್ರ ಆಪುಜಿ. ಸೊ ಅವರ ಉಲೈ ಬೋದು ಬರ್ತಾ ಅಲ್ಲೇ ಅಲ್ಲೇ ಹಾಂ 200 ಮಾತ್ರ ನಿಕ್ ಐತೆ ಅಲ್ಲ ಬಜೆಟ್ ಉಪ್ಪು 200. ಸೊ 200 ಅಲ್ಲಿ ದಾದ ಮಲ್ಪಲ್ಲಿ ಗೊತ್ತಿಜಿ ತುಕ.
ಮಸ್ತ್ ಒಂಜಿ ರೌಂಡ್ ಆಂಡ್ ನನ್ನ ಮುಲ್ಪದ್ದು ಪಿದೈ ಪೋಕ ಫ್ರೀಯಾಗಿ ಟಾಸ್ಕ್ ಕೊಡ್ತಾರೆ 200 rupees ಬಜೆಟ್ ತೂಕ ಮುಲ್ಪಟ್ಟು ನನ್ನ ಪಿದೈ ಪೋಯಿ ಸಂತೆ ತಿರುಗಿ ಎರಡು ರೈಟ್ ಫ್ರೀಯಾ ಫ್ಲೈಟ್ ಹಿಡ್ಕೊಲ್ಲ ಅಲ್ಲಿಗೆ ಬೋಡ 100 rupees ಬೇಬಿ ಪೋ ನಾನು 100 rupees ಬಜೆಟ್ ಖಾಲಿ ಅನ್ ಪೋ 100 ರೂಪಾಯಿಗೆ ಶ್ರೀಯಾ ಹಾಂ ಮಾತಾಡ್ಲ ಕಟ್ಪಿಸಿ ಸರ್ ಶ್ರೀಯಾ ಬೋಡ 100 ಖಾಲಿ ಅಣ್ಣತ್ತ ಶ್ರೀಯನ ಬಜೆಟ್ 100 ಖಾಲಿ ಅಂಡ್ ಶ್ರೀಯನ 100 rupees ಖಾಲಿ ಅಂಡ್ ಬಜೆಟ್ ನಾನು 100 ಓರಿದ್ದೀನಿ ಬಗ ಓದಿವರೆ ಯಾವ್ದರ್ನ ಗೊತ್ತದೆ ಇತ್ತೆ 200 ಇತ್ತನ 100 rupees ಐಕದಿತ್ತುಂಡು ನನ್ನ 100 rupees ಇಕ್ಕ ದಾದ ಬೊಡ್ದೈತನು ತಿಂದ್ರಲ್ಲ ಅವು ಹೆಂಚಿನ ಬಡ್ದೈತನು ಬಕ ಎಂಕ್ಲಡಕ್ಕೆ ಏನ್ರ ಇಜ್ಜಿ ತಿಂದ್ರಲ್ಲ ಅವು ಹೆಂಚಿನ ಬಡ್ದೈತನು 100 ಬಕ ನಾವು ಕೇಂದ್ರ ಬಲ್ಲಿ ಬಲ ಬೈ ಹಂಚಿ ಬೈ ಬಲ ಶ್ರೀಯಾಗಿ ಮಾಸ್ಕ್ ಅಲ್ಲ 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 ಅಲ್ಬೇಡ್ದಲ್ಲ ಇಂತ ಬರ್ತೀನ ಸೊ ಫೈನಲಿ ಶ್ರೀಯಾಗಲ್ಲ ಮಾಸ್ಕ್ ತೆಗೆದ ತೂಕ ಶ್ರೀ ಎಂಚ ಪಾಡ್ನ ಹಾಂ ಪಾದೇರ್ ಪೈ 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 ನಲ್ಲ ಪಿಲಿ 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 ಏನೋ ಪಿಲಿ ಯಾವ್ದು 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 ಬಲಿ ಪೂಜಿ ಎಲ್ಲ ಪೋಟಿ ಎಂತ ಮೇಲೆ ಮೇಲೆ ಆಗ್ಲೇ ಪೋಡಿದು ಹೋತು ಅದಿತ್ತ ಪಿಲಿ ಬೇಗ ಬೈತದೆ ನಾನು ಪೈ ನಮ್ಮ ಇಲ್ಲಾಗ ಬಿದ್ದಾಡ್ತೀನಲ್ಲ ಸೈಡ್ ಸೈಡ್ ಕುದ್ರೋಳಿ ಒಂದು ಎಲ್ಲಿ ರೌಂಡ್ ಆಂಡ್ ನನ್ನ ಮುಲ್ಪದ್ದು ಎಲ್ಲ ಗಿಬ್ಬಿದಾಡಿಯ ಸೊ ಇನ್ನಿಂದ ಎಲ್ಲೇ ಒಂದು ವೀಡಿಯೋನು ಇಡಗೆ ಮುಗಿತೊಂದಿಲ್ಲ ಪಿಲಿವ ಇದ್ದೇನೆ ಬೇಕಾದ್ರೆ ಸೊ ನೆಕ್ಸ್ಟ್ ವಿಡಿಯೋ ಅಡಿಮಟ ಟೇಕ್ ಕೇರ್ ಬೈ ಬೈ ಸಿಯಾ